ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು ಆಜಿ 10/22 ಪ್ರಾತಃ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕುಲೆ ಒಂತೆ ಜೋಕ್ಲಟ್ಟಿಗೆ ಮಲ್ತಿಂಡಲ ಸಹ ಮಾಯೆ ಈ ರೀತಿ ನಿಗದಿ ಬಿಡ್ಕೊಂಡು ಅಕಲು ಈಶ್ವರಿಯ ಸಂಗೊರ್ದು ದೂರ ಹೋಗ್ಪೇರು ఆయన ಹೇಳ್ದವರ ನಿಕ್ಲೇನು ಸಂಭಾಲನೆ ಮಲ್ತೊನ್ಲೆ ಎಚ್ಚರಿಕೆ ಡುಪ್ಪುಲೆ ಎಂದು ಬಾಬಾ ಅನ್ಪೇರು. ಪ್ರಶ್ನೆ: ಈ ಈಶ್ವರಿಯ ತರಗತಿಡು ಉಪ್ಪೆರೆ ನಿಯಮದಾದುಂಟು. ಉತ್ತರ: ಏರು ಬಾಬನು ಯಥಾರ್ಥವಾದ ತಿರಿಯೊಂದರೆ ಅಕುಲೆ ಈ ತರಗತಿಡು ಕುಲ್ಯರೆ ಸಾಧ್ಯಾಪುನು. ಮೂಲು ಕುಲ್ಲು ನಕಲೆಡ್ಲ ಅವ್ಯಭಿಚಾರಿ ನೆನಪುಪ್ಪೋಡು. ಒಂಜಿ ವೇಳೆ ಮೂಲು ಕುಲ್ದಿತ್ತಂಡಲ ಬೇತೆಗಳನ್ನು ನೆನಪು ಮಲ್ತೊಂದಿತ್ತಂಡ ಅಕಲು ವಾಯುಮಂಡಲನು ಹಾಳು ಮಲ್ತು ಬಿಡ್ಪೇರು. ಇಂದು ಸಹ ಮಲ್ಲ ಡಿಸ್ಸರ್ವಿಸ್ ಅದು ಹೋಗುನು. ಮುಲ್ತ ಕಾಯ್ದೆನೆ ಮಸ್ತ್ ಕಠಿಣವಾಯಿನ ಕಾರಣ ನಿಕ್ಲೆಟ್ಲ ವೃದ್ಧಿಯಾಪುನಿ ಮಸ್ತ್ ಕಡಿಮೆ. ಪ್ರಶ್ನೆ: ಒಂಜಿ ಪಾತೆರೊಡ್ದು ಜೋಕುಲ್ನ ಸ್ಥಿತಿತ ಬಗ್ಗೆ ಅರ್ಥ ಅದು ಹೋಗ್ಕೊಂಡು ಹೋಗು. ಉತ್ತರ: ಈ ರೋಗಿ ಭೋಗಿ ಪ್ರಪಂಚಡು ಎಪಾಂಡಲ ಒವ್ವೇ ಪರೀಕ್ಷೆ ಬಂದಾಗ ಬುಲ್ಪಿರಂದಿತ್ತಂಡ ಅಪಗ ಆಕಲ್ನ ಸ್ಥಿತಿತ ಬಗ್ಗೆ ಅರ್ಥ ಅದು ಹೋಗ್ಕೊಂಡು ಅಂಡ ಇತ್ತೆ ನಿಗುಲು ಬುಲ್ಪು ಲೆಕ್ಕ ಇಚ್ಚಿ. ಗೀತೆ: ಮೋನೆನು ತೂವಲ್ಲ ಪ್ರಾಣಿ ಪಂಡ ಮನಸ್ಸು ಪನ್ಪನ ಮೋನೆನು ತೂವಲ್ಲ ಪ್ರಾಣಿ ಅನ್ಪೇರು. ಓಂ ಶಾಂತಿ. ಪ್ರಾಣಿ ಅತ್ತಂಡ ಆತ್ಮನೇ ಬಂದು ಏರು ಪಂಡೇರು. ಮೊಕಲು ಪ್ರಾಣ ಪೋಂಡು ಪನ್ಪೆರತ್ತೆ ಪಂಡ ಆತ್ಮ ಪೋಂಡು ಒಂದು ಅರ್ಥ. ఆయన ಹೇಳ್ದವರ ಪ್ರಾಣ ಬಂದು ಆತ್ಮಗೂ ಪನ್ಪೆರೆ ಹೊರತು ಶರೀರಗತ್ತು. ಬಾಬಾ ಆತ್ಮನ ಜೊತೆ ಪಾತೆರುವೆರು ಕೇನುವೆರು. ನಿಕುಲು ಪಾಪಾತ್ಮರಾದುಲ್ಲರ ಅತ್ತಂಡ ಪುಣ್ಯಾತ್ಮರಾದುಲ್ಲರ ಮಾತೆರ್ಲ ಅಕಲಕ್ಲೇನು ಪತಿತರೆಂದು ತಿರಿಯೊಂದೇರು. ఆయన ಹೇಳ್ದವರ ಬಾಬಾ ತೆರಿಪೇರು ನಿಕುಲೊಟ್ಟಿಗೆ ನಿಗುಲು ಕೇನೊಲ್ಲೆ ಯಾನು ವಾ ಪಾಪ ಮಲ್ತದೆ ಏಪ ಮಲ್ತದೆ ಪಾಪ ಆತ್ಮರಂತೂ ಮಾತೆರ್ಲ ಆದುಲ್ಲೆರತ್ತೆ ಅಂಡ ನಂಬರ್ ವಾರು ಉಲ್ಲೇರು ಪನ್ನಗ ನಂಬರ್ ವಾರು ಪುಣ್ಯಾತ್ಮ ಏರು ನಂಬರ್ ವಾರು ಪಾಪಾತ್ಮ ಏರು. ಭಾರತ ಪಾವನವಾದಿತ್ತನು ಇತ್ತೆ ಪತಿತವಾದ ಬಿಡ್ತನು. ಇನಿ ಮಾತಾ ಆತ್ಮಲ್ಲ ಮಾಯೆಗೆ ಗುಲಾಮ ಆದು ಬಿಡ್ತೇರು. ಅರ್ಧಕಲ್ಪ ಮಾಯದ ಗುಲಾಮಾಪರು ಬೊಕ್ಕ ಮಾಯನ್ನು ಗುಲಾಮನನ್ನಾದು ಮಲ್ಪರು ನಿಕುಲು. ఆయన ಹೇಳ್ದವರ ಆಕಲಿಗೆ ಪುಣ್ಯಾತ್ಮರು ಬಂದು ಪನ್ಪೇರು. ಲಕ್ಷ್ಮೀನಾರಾಯಣರಿಗೆ ಭಗವಾನ್ ಭಗವತಿ ಬಂದು ಪನ್ಪೇರು. ಅಕುಲು ಇತ್ತೆ ಓಡೆಗೆ ಪೋತೇರು. ಸತ್ಯಗುಟ್ಟು ಕೇವಲ ಲಕ್ಷ್ಮೀನಾರಾಯಣರು ಇಜ್ಜಂಡು ಅಕಲ್ನ ಇಡೀ ರಾಜಧಾನಿತ್ತಂಡು. ಆ ಸಮಯದ ಭಾರತಗೂ ಪಾವನ ಬಂದು ಪಣೊಂದಿತ್ತೇರು. ಅಲ್ಪ ದೈವೀ ಗುಣವಂತ ಮನುಷ್ಯರು ಸರ್ವಗುಣ ಸಂಪನ್ನ 14 ಕಲಾ ಸಂಪೂರ್ಣ ಪಣದು ಪಣೊಂದಿತ್ತೇರು. ఆయన ಹೇಳ್ದವರ ಪುಣ್ಯಾತ್ಮ ಇರತ್ತೆ ಬೊಕ್ಕ ಅಹಿಂಸೋ ಪರಮಧರ್ಮಿ ಪಂದು ಪನ್ಪೇರು ಪನ್ನಗ ಆಕುಲು ಅಹಿಂಸೆಕೆರು ಆದುಪೇರು. ಹಿಂಸೆಗೆ 2 ಅರ್ಥ ಉಂಡು. ಹಿಂಸೆ ಪಂಡ ಬೇತೆಗಳಿಗೆ ಹಾಕುನಿ ದುಃಖ ಮಲ್ಪುನಿ. ಹಾಕುನಿ ಪಂಡ 2 ಪ್ರಕಾರ ಅದುಂಡು. ಒಂಜಿ ಕಾಮದ ಕತ್ತಿಡ್ದು ಹಾಕುನಿ. 2ನೇದು ಕ್ರೋಧೋಡ್ದು ಕೋಪ ಮಲ್ತದು ಹಾಕುನಿ. ಇಂದು ಸಹ ಹಿಂಸೆ ಅದುಂಡು. ಈ ಸಮಯಡು ಮಾತೆರ್ಲ ಪಾಪಾತ್ಮ ಅದು ಉಲ್ಲೇರು. ಯಾನು ನಿರ್ಗುಣೊಟ್ಲ ಒವ್ವೇ ಗುಣ ಇಜ್ಜಿ ಬಂದು ಪನ್ಪೆರತ್ತೆ ಪನ್ನಗ ನಂಬರ್ ವಾರು ಉಲ್ಲೇರು ಅಂಡ ಪಾಪಾತ್ಮರಾದು ಉಲ್ಲೇರು. ఆయన ಹೇಳ್ದವರ ಏಪ ಬಾಬಾ ಬರ್ಪೇರೋ ಅಪಗ ಆಕ್ಲೇನು ಅರೇನು ತೆರಿಯೋನೋಡಾಪನತ್ತೆ ಪರಂಪಿತ ಬಂದು ಪನ್ಪೇರು. ಅರೆಗಿ ಏರ್ಲ ಪಿತ ಇಜ್ಜೇರು. ಆರೇ ಮಾತೆರ್ನಲ ಪಿತ ಆದುಲ್ಲೇರು. ಮಾತೆರ್ನಲ ಶಿಕ್ಷಕ ಆದುಲ್ಲೇರು. ಪರಮಪಿತ ಪರಮಧಾಮಡು ಪೇರು. ಅರೆಗ್ ಏರ್ಲ ಅಪ್ಪ ಇಜ್ಜೇರು. ಮಾತೆರೆಗ್ಲ ಅಪ್ಪ ಉಲ್ಲೇರು. ಬ್ರಹ್ಮ ವಿಷ್ಣು ಶಂಕರೆಗ್ಲ ಅಪ್ಪ ಉಲ್ಲೇರು. ಶಿವಾಯ ನಮಃ ಬಂದು ಪನ್ಪೇರು. ఆయన ಹೇಳ್ದವರ ಬಾಬಾದು ಗುಡಿ ಇರತ್ತೆ. ಆ ಬಾಬಾ ಪುನರ್ಜನ್ಮಡು ಬರ್ಪುಜೀರು ಏರು ಶಿವಬಾಬಾ ಅಂಡ 6 ಕಲ್ಪುಡು ಒಂಜೇ ಸರಿ ಜನ್ಮ ಪಡೆಪೇರು. ಐಕ್ ಶಿವ ಜಯಂತಿ ಬಂದು ಪನ್ಪೇರು. ఆయన ಹೇಳ್ದವರ ಜನ್ಮ ಆಂಡತ್ತೆ ಅಂಡ ಶಿವೆ ಎಂಚ ಜನ್ಮ ಪಡೆಪೇರು ಪನ್ಪುನ
ಶಾಸ್ತ್ರವಾದಿಗಳಿಗೆಲ್ಲ ಗೊತ್ತಿಚ್ಚಿ. ಶಿವರಾತ್ರಿ ಬಂದು ಪನ್ಪೇರು ಆಯ್ನೆಡ್ದವರ ಅವು ವಾರಾತ್ರಿ. ರಾತ್ರಿಡು ಮನುಷ್ಯರು ಅಂಧಕಾರಡು ನಾಡೊಂದುಪ್ಪೇರು ಕೂಡ ಭಕ್ತಿ ಮಾರ್ಗೋಡ್ಲ ಗಂಗಾ ಸ್ನಾನ ಮಲ್ತದು 4 ಧಾಮದ ಯಾತ್ರೆ ಮಲ್ತದು ಮಲ್ಪುಲೆಯ ಪಣದು ಪನ್ಪೇರು. ಆಯ್ನೆಡ್ದವರ ಇಂದು ತಿರುಗಾಟ ಆಂಡತ್ತೆ ಇಂದೇ ರಾತ್ರಿ ಆದುಂಡು. ಸತ್ಯತ್ರೇತ್ರಲ ದಿನವಾದುಂಡು. ಸತ್ಯತ್ರೇತ ಯುಗೋಟು ಸುಖೋಪ್ಪುಂಡು. ಅಲ್ಪ ಪರಮಾತ್ಮನ ನೆನಪು ಮಲ್ಪನ ಅವಶ್ಯಕತೆ ಇಪ್ಪುಜಿ. ದುಃಖುಡು ಮಾತೆರ್ಲ ಸ್ಮರಣೆ ಮಲ್ಪೇರೆಂದು ಪನ್ಪೇರು. ಭಕ್ತೆರ್ಲ ಸ್ಮರಣೆ ಮಲ್ಪೇರು, ಸಾಧನೆ ಮಲ್ಪೇರು. ಆಯ್ನೆಡ್ದವರ ಪತಿತ ದುರ್ಲೆರತ್ತೆಕುಲು ಭಾರತಗೂ ಪತಿತ ಪಂದು ಪನ್ಪೇರು. ದಯಪಂಡ ಭಾರತನೇ ಪಾವನವಾದಿತ್ತನು. ಅಪಗ ದೇವಿ ದೇವತಾ ಧರ್ಮ ಇತ್ತನು, ಪವಿತ್ರ ಇತ್ತೇರು. ಸತ್ಯತ್ರೇತ ಯುಗೊಟ್ಟು ಬೇತೆ ಧರ್ಮ ಇಜ್ಜಾನು. ಬೇತೆ ಧರ್ಮದ ಪತಿತ ಆತ್ಮರು ಮಾತೆರ್ಲ ಶಿಕ್ಷೆನ ಅನುಭವಿಸಿದ ಪರಮಧಾಮಡು ಉಪ್ಪೇರು. ಸತ್ಯಗೊಟ್ಟು ಬರ್ಪುಜೀರು. ಸತ್ಯಗೊಟ್ಟು ಸುಖ ಶಾಂತಿ ಸಂಪತ್ತು ಮಾತಲ ಇತ್ತನು. ಅಲ್ಪ ಉಪ್ಪುನೆ ಪ್ರಾಳಬ್ಧ ಆದುಂಡು. ಬಾಬಾ ಪನ್ಪೇರು ಮಧುರಾತಿ ಮಧುರ ಕಳೆದು ಪೋದು ಕೂಡ ತಿರುಗದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತಾ ಬಾಪ್ ತಾಜರ್ನ ನೆನಪು ಪ್ರೀತಿ ಬೊಕ್ಕ ಗುಡ್ ಮಾರ್ನಿಂಗ್. ಆತ್ಮಿಕ ಬಾಬನ ಆತ್ಮಿಕ ಜೋಕ್ಲಿಗೆ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಚಂದ್ರನ ಲೆಕ್ಕ 14 ಕಲ ಸಂಪೂರ್ಣ ಆಯರೆಗೋಸ್ಕರ 5 ವಿಕಾರದ ದಾನ ಮಲ್ತದು ಗ್ರಹಣದ್ದು ಮುಕ್ತ ಅವಡಾಪುಂಡು. ರಡ್ಡು ಬಾಬನ ಜೋಕ್ಲಾದು ಒವ್ವೇ ಪಾಪಕರ್ಮ ಮಲ್ಪೆರೆ ಬಲ್ಲಿ. ಶರೀರೊಡ್ದುಲ ಮಮತೆನು ದೆತ್ತದು ಮೋಹಾಜಿತ ಆವಡಾಪುಂಡು. ವರದಾನ ತಮ್ಮ ಶ್ರೇಷ್ಠ ದೃಷ್ಟಿ ವೃತ್ತಿದ ಮುಖಾಂತರ ಸೃಷ್ಟಿದ ಪರಿವರ್ತನೆ ಮಲ್ಪುನಂಚಿನ ವಿಶ್ವದ ಆಧಾರಮೂರ್ತಿ ಭವ. ನಿಕುಲು ಜೋಕುಲು ವಿಶ್ವದ ಸರ್ವ ಆತ್ಮಲೆಗ್ ಆಧಾರಮೂರ್ತಿ ಆದುಪ್ಪರು. ನಿಕುಲ್ನ ಶ್ರೇಷ್ಠ ವೃತ್ತಿರ್ದು ವಿಶ್ವದ ವಾತಾವರಣ ಪರಿವರ್ತನೆ ಆವೊಂದುಪ್ಪುಂಡು. ನಿಕುಲ್ನ ಪವಿತ್ರ ದೃಷ್ಟಿರ್ದು ವಿಶ್ವದ ಆತ್ಮಲು ಬೊಕ್ಕ ಪ್ರಕೃತಿ ರಡ್ಡುಲ ಪವಿತ್ರ ಆದುಪೋಪುಂಡು. ನಿಕುಲ್ನ ದೃಷ್ಟಿರ್ದು ಸೃಷ್ಟಿ ಬದಲಾವಣೆ ಆದುಪೋಪುಂಡು. ನಿಕುಲ್ನ ಶ್ರೇಷ್ಠ ಕರ್ಮರ್ದು ಶ್ರೇಷ್ಠಾಚಾರಿ ಪ್ರಪಂಚ ಆವೊಂದುಂಡು. ಈ ರೀತಿ ಜವಾಬ್ದಾರಿದ ಕಿರೀಟ ಧಾರಣೆ ಮಲ್ಪುನಂಚಿನ ನಿಕುಲು ಜೋಕುಲೆ ಭವಿಷ್ಯದ ಕಿರೀಟಧಾರಿಯಾದುಲ್ಲರು. ಸ್ಲೋಗನ್ ಬೇತೆ ಬೇತೆ ಬೊಕ್ಕ ಪಂಡ ಭಿನ್ನ ಬೊಕ್ಕ ಅಧಿಕಾರಿಯಾದ ಕರ್ಮ ಮಲ್ಪಲೆ. ಅಪಗ ಒವ್ವೇ ಬಂಧನ ಸಹ ತನ್ನ ಬಂಧನಡು ಬಂಧಿಸವಜಿ. ಭಿನ್ನ ಪಂಡ ಶರೀರೊಡ್ದು ಭಿನ್ನ ಯಾನ ಆತ್ಮ ಪನ್ಪುನ ಸ್ಥಿತಿ ಇಟ್ಟು ಅಧಿಕಾರಿ ಪಂಡ ಎನ್ನ ಕರ್ಮೇಂದ್ರಿಯಗೂ ಅಧಿಕಾರಿ ಅಂಚಂದು ಬೇತೆ ಒವ್ವೇ ಆತ್ಮಲೆಗೆ ಅಧಿಕಾರಿ ನಮ್ಮ ಆಪನ ಬುರ್ಚಿ ನಮ್ಮ ದಾದಾವಡು ಪಂಡ ನಮ್ಮ ಕರ್ಮೇಂದ್ರಿಯಗ ಅಧಿಕಾರಿಯೋಡು ಕಣ್ಣು ಮೂಗು ಬಾಯಿ ಇಂಚಿನ ಕರ್ಮೇಂದ್ರಿಯಗೂ ನಮ್ಮ ಅಧಿಕಾರಿಯಾದ ಕರ್ಮ ಮಲ್ಪಡು. ಅಪಗ ಒವ್ವೇ ಬಂಧನಲ ಸಹ ತನ್ನ ಬಂಧನಡು ಬಂಧಿಸవచ్చు. ಅಚ್ಚ ಓಂ ಶಾಂತಿ.